ಅಲ್ಪ ಮಿತ್ತಡು ಗುಡ್ಡೆ ತೋಜು ನೆನಿಕ್ಲೆಗೆ ಅವು ರಬ್ಬರ್ ತೋಟ. ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಕಿಚುಕೂಕ್ಸ್. ಇನಿ ಪಿಜ್ಜಾ ಮನ್ಪೊಡುಂದುಲ್ಲೆ ಈಸ್ಟ್ ಪಾಡಂದೆ ಓವನ್ ಇಜ್ಜಂದೆ ಬನಲೆಡೆ ಎಂಚ ಮನ್ಪುನ ತೂಕ ಪಿಜ್ಜಾ ಬಲೆ ಇತ್ತೆ ಪಿಜ್ಜಾ ಬೇಸ್ ಮನ್ಪುಗ ನೆಕ್ 1 ಕಪ್ ಮೈದಾ ಹಿಟ್ಟು, ರುಚಿಗೆ ಬೋಡಿತ್ತನಾತ್ ಸಾಲ್ಟ್, 1 ಟೀ ಸ್ಪೂನ್ ಬೇಕಿಂಗ್ ಪೌಡರ್, 1/2 ಟೀ ಸ್ಪೂನ್ ಸೋಡಾ, ಅಡಿಗೆ ಸೋಡಾ. ಬೇಕಿಂಗ್ ಪೌಡರ್ಲ ಪೌಡು, ಬೇಕಿಂಗ್ ಸೋಡಾಲ ಪೌಡು. ಅಪಗ ಮಸ್ತ್ ಸಾಫ್ಟ್ ಆದ ಬರ್ಪುಂಡು ಬೇಸ್. ಕರ್ಡ್ ಮೊಸರು, $4 ಟೀ ಸ್ಪೂನ್. ಇದೆ ಶೋಕುಡು ಮಿಕ್ಸ್ ಮನ್ಪುಗ. ನೆಕ್ 1 ಟೀ ಸ್ಪೂನು ಎಣ್ಣೆ ಊಳಾಪುಂಡು, ಅಡಿಗೆ ಎಣ್ಣೆ, ಅಡಿಗೆ ಪೌಡರ್ ಎಣ್ಣೆ ಊಳಾಪುಂಡು 1 ಟೀ ಸ್ಪೂನ್. ಚೂರು ನೀರು ಪಾಡೊಂದು, ಮಿಕ್ಸ್ ಮನ್ಪುಗ ಶೋಕುಡು. ಒಂದು ಪೂರಿ ಇಟ್ಟದ ಅದಕ್ಕೆ ಬತ್ತನೆ ಯಾರು ಅಂಡ್ ಒಂದು ಸ್ಮೂತ್ ಕೊಡು ಮಸ್ತ್ ನಮ್ಮ ಮನ್ಪುನ ಇಟ್ಟು ಚೂರು ಆಯಿಲ್ ಪೌಡರ್, ಒಂದು ಸ್ಪೂನ್ ದತ್ತು ಆಯಿಲ್ ಪಾಡ್ದು, ತುಲೆ ಸಾಫ್ಟ್ ಆಗಿದೆ ಇಂಚ ಮಂತದಿ ಇಡು ಸಾಫ್ಟ್ ಉಪ್ಪುಡು ಮಸ್ತ್. ಒಂದು 15 ಮಿನಿಟ್ಸ್ ಇಂಚನೆ ದೀದು ಬಿಡ್ಕ, 15 ಮಿನಿಟ್ಸ್ ಇಂಚನೆ ಉಪ್ಪಡು. ತುಲೆ ನಾನ್ ವೆಜ್ ಮಂತನಲ್ಲ ಸೇಮ್, ವೆಜ್ ಮಂತನಲ್ಲ ಸೇಮ್, ಇಂಚನೆ ಸೇಮ್ ಅನ್ಪೆರೆ ಪೂರಲ. ಯಾನ ಒಂಜಿ ಮಲ್ಲ ಕ್ಯಾಪ್ಸಿಕಮ್ ಬೊಕ್ಕ ಒಂಜಿ ಈರುಳ್ಳಿ ಬೊಕ್ಕ ಒಂಜಿ ಟೊಮ್ಯಾಟೊ, ಒಂಜಿ ಈರುಳ್ಳಿ, ಒಂಜಿ 10 ಪೀಸಸ್ ಚಿಕನ್ ಪೀಸ್, ಒಂದು ಎಲು ಇಜ್ಜನ್ನ ಬರೀ ಮಾಸದ ಪೀಸ್ ಬೊಕ್ಕ ಅಮೂಲ್ ದಕ್ಕನ ಚೀಸ್,
ಬೊಕ್ಕ ಪಿಜ್ಜಾದ ಸಾಸ್ ಪಿಜ್ಜಾ ಮಂತ್ನ ಸಾಸ್ ಇದು ಪೂರ ಶಾಪ್ ತಿಕ್ಕೊಂಡು ನಾನು ಈರುಳ್ಳಿ ಸ್ಕ್ವೇರ್ ಕಟ್ ಮಂತದೆ ಈರುಳ್ಳಿ ಟೊಮೆಟೊ ఒక ಕ್ಯಾಪ್ಸಿಕಮ್ ಪೂರ ಸ್ಕ್ವೇರ್ ಕಟ್ ಮಂತದೆ నేను ಚೂರು ಬಾಯ್ಲ್ ಮನ್ಪೊಡು ನೆಕ್ ಕೊಂಚು ಪೆಪ್ಪರ್ ಪಾಡ್ದು ಬಾಯ್ಲ್ ಮನ್ಪುಗ ನಿಕ್ಲೆಗ್ ಚಿಕನ್ ಪಾಡ್ರೆ ಇಷ್ಟ ಹೆಚ್ಚಿನ ಬರೀ ವೆಜಿಟೇಬಲ್ಡ ಮನ್ಪೊಲಿ ಒಂದು ಚೂರು ಚಿಲ್ಲಿ ಫ್ಲೇಕ್ಸ್ ತೊಂದೆ ಇತ್ತೆ ಚಿಕನ್ ಪೀಸ್ ಉಂಡು ಆ್ಯಂಡ್ ಚೂರು ಬೆಚ್ಚ ಮನ್ಪುಗ ಒಂದು ಆಪ್ಷನ್ ಬೋಡಂಡ ಪಾರ್ಲೆ ಇದನ್ನ ಸ್ಕಿಪ್ ಮನ್ಪುಗೆ ನೆಕ್ ಚೂರು ಪೆಪ್ಪರ್ ಪೌಡರ್ ಪಾಡುವೆ ಚೂರು ಫ್ರೈ ಮನ್ಪುಗ ಆಯಿಲ್ ಪಾಡ್ದು ಆತೆ ನೆಕ್ ಚೂರು ಸಾಲ್ಟ್ ಪಾಡುವೆ ಇದು ಯಾವ ಕುಕ್ಕ అయినా ನನ್ನ ಪಿಜ್ಜಾ ಇಂಚ ಮನ್ಪುನೆ ಎಂತುಕ್ಕ ತುಲೆ ಬಾನಲದಿತ್ತೆ ನಾನು ಗ್ಯಾಸ್ ದಮ್ಮಿತ್ತೆ ನಾನೊಂದು ಸ್ಪೆಷಲ್ ಅದು ಬಾನಲೆಡು ಪಿಜ್ಜಾ ಮಂತೊಂದುಲ್ಲೆ ಇತ್ತೆ ನೆಕ್ ಒಂಚೂರು ಕಲ್ಲುಪ್ಪು ಪಡ್ದ ಇದು ಕಲ್ಲುಪ್ಪು ಫುಲ್ ಬೆಚ್ಚವಡು ಫುಲ್ ಬೆಚ್ಚವಡು ನೆಕ್ಕೊಂಜಿ ರೌಂಡ್ದ ಸ್ಟ್ಯಾಂಡ್ ಇಕ್ಕ ತುಲೆಂದು 15 ಮಿನಿಟ್ಸ್ ಆತಂಡು ಮಸ್ತ್ ಸಾಫ್ಟ್ ಆದುಂಡು ತುಲೆ ಈತ್ ಸಾಫ್ಟ್ ಬರೋಡು ಇತ್ತೆ నేను రెడ్ మనుపుగా ఇలా కొంచెం ಆಯಿಲ್ ಅಪ್ಲೈ ಮನ್ಪುಗ ಪ್ಲೇಟಿಗೆ ಈತ್ ಮಲ್ಲ ನಮ್ಮ ಪಿಜ್ಜಾ ಮನ್ಪುಗ ಈತ್ ರೌಂಡ್ ಬರೋಡು ಇದು ಚೂರು ಹಿಟ್ಟು ಪಡೊಂದು
ಈ ಪ್ಲೇಟ್ ಎತ್ತು ಮಲ್ಲ ಉಂಡು ಆತ್ ಮಲ್ಲ ಮಲ್ಪೊಡು ನಮ್ಮ ಈತ್ ಮಲ್ಲ ಮಲ್ಪೊಡು ಈತ್ ರೌಂಡ್ ಅವಡು ಆತ್ ರೌಂಡ್ ಆತಂದೆ ಈ ಪ್ಲೇಟ್ಗೆ ದೀಪಂದಿ ಈತ ದಪ್ಪ ಅವಡು ಜಾಸ್ತಿ ತೆಳು ಇರಬೇಕು ಇಂಚ ಮನ್ಪೊಡು ಸೈಡ್ ಇಂಚ ನಾವು ಫೋರ್ಕ್ ದೆತ್ತೊಂದು ಇಂಚ ಪ್ರೆಸ್ ಮನ್ಪೊಡು ಶೋ ಕೂಡ ಬೇಯ್ಕೊಂಡು ಇಂಚ ಮನ್ಪೊಡು ಐ ಬೊಕ್ಕ ಪಿಜ್ಜಾ ಸಾಸ್ ಅಪ್ಲೈ ಮನ್ಪೊಡು ಇದು ಚೀಸ್ ಪೌಡರ್ ಜಾಸ್ತಿ ಪಾಡ್ನವತ್ತ ಜಾಸ್ತಿ ಟೇಸ್ಟ್ ಹಾಕೊಂಡು ನಾನು ಅಮೂಲ್ದದೇ ತಂದೆ ಇದು ಚೀಸ್ ಪೌಡರ್ ಜಾಸ್ತಿ ಪಾಡ್ನವತ್ತ ಜಾಸ್ತಿ ಟೇಸ್ಟ್ ಹಾಕೊಂಡು ನಾನು ಅಮೂಲ್ದದೇ ತಂದೆ ಇತ್ತೆ ಕ್ಯಾಪ್ಸಿಕಮ್ ಪೌಡರ್ ಸ್ಕ್ವೇರ್ ಕಟ್ ಮಂತಿದ್ದೆ ಒಂದು ಟೊಮೆಟೊ
ಚಿಕನ್ ಪಾಡ್ಗ ಒಂದು ಆಪ್ಷನ್ ಬೋಡನ ಪಾಡ್ಲೆ ಹೆಚ್ಚಿನ ಬುರ್ಚೆ ಚೂರು ಚಿಲ್ಲಿ ಫ್ಲೇಕ್ಸ್ ಪಡುವೆ ಬೋಡಣ್ಣನೆ ತಮಿತ್ ಚೀಸ್ಲ ಪಾಡೋಲಿ 15 minutes ಆನ್ ದೆಪ್ಪುಗ ವಾವ್ ಸೂಪರ್ ಆತಂದ್ರೆ ಫಸ್ಟ್ ಟೈಮ್ ಟ್ರೈ ಮಾಡ್ತೀನಿ ಭಾರಿ ಶೋಕ್ ಆತಂದ್ರೆ ತುಲೆ ಪಿಜ್ಜಾ ರೆಡಿ ಆತಂದ್ರೆ ಸೂಪರ್ ಆದ ರೆಡಿ ಆತಂದೆ ನಾನು ಫಸ್ಟ್ ಟೈಮ್ ಅಂತಂದ್ರೆ ಇಂಚ ಬರ್ಪುನೊಂದು ಎಣ್ಣದಿಚ್ಚಾಂಡು ಸೂಪರ್ ಆದ ಬೈದಂಡು ನೇನಂಜಿ ಕಟ್ ಮನ್ಪುಗ 15 minutes ಬೇಯ್ದೆ ಯಾರು ಇತ್ತೆ ಕಟ್ ಮನ್ಪುಗ ಪ್ಲೇಟ್ ಇರ್ದು ಸರ್ವ್ ಮನ್ಪುಗ ಇತ್ತೆ ಕಟ್ಟಿಂಗ್ ಕೊರ್ಕ ಫ್ರೆಂಡ್ಸ್ ಸೂಪರ್ ಆದ ರೆಡಿ ಆತಂಡು ನಿಕ್ಲೆಗ್ ಈ ರೆಸಿಪಿ ಇಷ್ಟ ಅಂಡ ಒಂದು ಲೈಕ್ ಕೊರ್ಲೆ ಅಂಚನೆ ಶೇರ್ ಮನ್ಪಲೆ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ಎಡ್ಡೆ ರೆಸಿಪಿದೊಟ್ಟಿಗೆ ಪಿರ ಬರ್ಪೆ ಬಾಯ್.